ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್. ತುಲೆ ಗೈಸ್ ಎಂಕಲ್ಲ ಒಂಜಿ ಪರಿಸ್ಥಿತಿ ತುಲೆ ಮರಿಯಾಲದ ಇಂಚಿಂದ ಅವಸ್ಥೆ ಸೈಡ್ಗೆ ಇಂಚ ತರ್ಪಲ್ ಕಟ್ಟದಿತ್ತ ಗಾಳಿ ಹಾಕದು ತರ್ಪಲೇ ಪರ್ತಬಾರ್ದುಂಡು. ಸೊ ತರ್ಪಲ್ ದಾಯಿ ಕಟ್ಟುನ್ ಮನ್ನಾಗ ಶೀಟ್ ಲಕ್ಕ ಉಂಡು ಗಾಳಿಗೆ ರಾತ್ರಿ ಇಡೀ ನಿದ್ರೆ ಇಜ್ಜಿ ಒಂದೇ ಅವಸ್ಥೆ ಎಂಕಲ್ಲ ಈ ಪರಿಸ್ಥಿತಿ ಎಂಕುಲುಲ್ಲ ಆಂಡಲ ದೇವೆರೇನು ನಮ್ಮೊಂದು ಕೈ ಮುಗಿಯೊಂದು ಜಪ್ಪುನು ಕುಲ್ಲುನು ಜೀವನ ಪಂಡ ಅಂಚೆಂತೆ ಕಷ್ಟ ದೇವೆರೆ ಏತ್ ಕಷ್ಟ ಕೊರ್ಪೇರು ಆತೆ ನೆಮ್ಮದಿಲ ಕೊರುವೆರು ಬಂದು ಒಂಜಿ ದಿನೋಲ ಕೈ ಮುಗಿಯನು ಗಾಳಿಗೆ ದೇವೆರೆ ಒಂಜಿ ಶೀಟನ್ ಲಕ್ಕ ಅವಡೆಂದು ಶೀಟ್ ಲಕ್ಕಂಡ ನೀರು ಪೂರ ಉಲಯೇ ಎಂಕಲ ಮಿತ್ತೆ ಬರ್ಸದ ನೀರು. ಸೊ ಮತ್ತು ಬುಡ್ಲೆ ಅವಂತ ಸೈಡ್ಗೆ ದೀಕ ನಮ್ಮ ಸೊ ಬೈಯದ ಪುರ್ತುಗು ಜೋಕ್ಲಿ ದಾದನ ಮಲ್ತು ಕೊರ್ಕಂದಾಂಡು ಅಂಚೆ ನಾನು ಬಜಿಲ್ ಮೊರೆಪುಗಂದು ಸಾಂಬಾರ್ದು ಪುಡಿ ಮೊರಾಣಿ ಮಲ್ತು ದಿದಿತ್ತೆ ಅವು ಮಿನಿ ಹಾಳಾತನಂದ ಪರಿಮಳ ಪರಿಮಳ ಇತ್ತಂಡು. ಸೊ ದೇವಸ್ಥಾನದ ಕಲ್ಲು ಸಕ್ಕರೆ ಇತ್ತೇನೆ ಉತ್ತುತ್ತೆ ಇತ್ತೇನೆ ಇಂಕು ಭಾರಿ ಇಷ್ಟ ಉತ್ತುತ್ತೆ ಬಂಡ. ಸೊ ಇಂಗೆ ಖರ್ಜೂರೆಲ್ಲ ಇಷ್ಟನೇ ಉತ್ತುತ್ತೆ ಬಂಡ ಒಣ ಖರ್ಜೂರ ನಾನು ತುಂಬ ಅಂಗಡಿಗೆ ಮದ್ಮೆಯವ್ರು ತುಂಬ ಅಂಗಡಿ ಹಿಡಿತಾನೆ ಜೀನ್ಸ್ ಅಂಗಡಿಡು. ಸೊ ಅವಳು ಉತ್ತುತ್ತೆ ಬನ್ನೊಂದಿತ್ತೇರ ಈಗ ಅಂಚೆ ಹೆಂಗೆ ಗೊತ್ತು ಅಂಚ ಬಜ್ಜಿಲಿ ನಾನು ಇಂಚನೆ ಮರೆಪುಂಡು ಸಾಂಬಾರು ಪೊಡಿ ಪಾರ್ದು ಬಕ್ಕ ಹಿಂಗೆ ಬೆಲ್ಲ ಪಾಂಡಲ್ಲಿ ಹಿಂಗೆ ಇಷ್ಟ ಆಪುಂಡು ಎನ್ನ ಮಗಳಿಗೆ ಬೆಲ್ಲ ಪಾಂಡ ಇಷ್ಟ ಆಪುಜಿ ಅಲ್ಲಿ ಬೆಲ್ಲ ಇಂಚ ಮಾತ್ರ ತಿನ್ಪಿನಿ. ಸೊ ಬಜ್ಜಿಲಿ ತಿನ್ನಾಗ ಒಂಜಿ ಶರ್ಬತ್ತೆಲ್ಲ ಮಲ್ಪುಗಂದಾಂಡು ಅಂಚೆ ಶರ್ಬತ್ ಬೀಜ ಮತ್ತೆ ಇತ್ತಂಡು. ಸೊ ಬಜ್ಜಿಲಿ ಮರಿತೀನಿ ಫಸ್ಟ್ ಎನ್ನ ಪುಚ್ಚೆ ಪಾಡುಚ್ಚೆ ಏನಾ ತಿಂಡಿ ಮಲ್ತಿನ್ನಲ್ಲ ಫಸ್ಟ್ ಎನ್ನ ಪುಚ್ಚೆದ ಬಂಜಿ ತಿಂಜವಳು. ಸೊ ಬಜ್ಜಿಲಿ ಮತ್ತೆ ತಿಂದು ಶರ್ಬತ್ ಮಾತ ಪಾರ್ದು ಸೊ ಆತ್ಪುರ್ದು ಏನಾಂಡು ಎನ್ನ ಕಾರ್ದ ಕಾಲುಂಗುರ ಒಂದಕ್ಕೆ ಗೋನಿಗೆ ತಿಕ್ಕೊಂಡು ಅಡೇಗೆ ಬೆಂಡ ದಾದ ನನ್ನ ಕಾರ್ ಭಾಗ ಅವನಿನ ಮಲ್ಲ ಪುಣ್ಯ ಆಯ್ತಾ ಒಂದು ಪೋದಲು ಇತ್ತಂಡು. ಸೊ ಒಂದು ಮನದಾನಿದ ಲಾಗ್ ಎನ್ನ ಮನದಾನಿ ಕಂಟಿನ್ಯೂ ಮಲ್ತೆ ಕಾಂಡೆ ಬೇಗಲಾಕದೆ ಐತಾರ ದಿನ ತಾನಿ ಬೇಗಲಾಕದು ಚಾ ಯಾನು ಒರ್ತೆ ಮಲ್ತದ ಪರಿಯ ಎನ್ನ ಪುಚ್ಚೆಲೆಗ್ಲ ಪಾಡಿಯ ಯಾನ ತಿಂದೆ ಬಿಸ್ಕಿಟ್ ಮಾರಿಬಿಟ್ಟೆ ಬಿಸ್ಕಿಟ್ ಬಂಡೆಂಕ್ ಫೇವ್ರೇಟ್ ಅವೆ ಮಸ್ತ್ ಫೇವ್ರೇಟ್ ಎನ್ನ ಮಾರಿಬಿಟ್ಟೆ ಬಿಸ್ಕಿಟ್. ಸೊ ಯಾನಿನಿ ಐತಾರ ಅದಕ್ಕೆ ಚಿಕನ್ ಮಲ್ಪುಗ ಬಂದಿನಿ ಅಂಚದ ಚಿಕನ್ ಕರಿ ಪೂರ ರೆಡಿ ಆಂಡು ಕೋರಿ ರೊಟ್ಟಿ ಎನ್ನ ಫೇವ್ರೇಟ್ ಕೋರಿ ರೊಟ್ಟಿ ಅಂಚನೆ ದಾಲ್ ಮಲ್ತೆ ಅಂಚನೆ ಒಂಜಿ ಹೊಸ ರೆಸಿಪಿ ಟ್ರೈ ಮಲ್ದೀನಿ ಚಿಕನ್ ಗ್ರೀನ್ ಚಿಲ್ಲಿ ಅಂದು. ಸೊ ಒಂದು ಏನು ಫೇಸ್ಬುಕ್ ಕೂಡ ತೂತೀನಿ ಅವೇನು ತೂದು ಮಂತೀನಿ ತೋಡು ನನ್ನ ತಿಂದಾಯ ಬಕ್ಕ ಎಂಚ ಟೇಸ್ಟ್ ಬರ್ಪುಂಡು ಬಂಡದು. ಸೊ ನಮ್ಮ ಎರಡು ಬಂಜಿಗೆ ಪಾಡೋನ್ಗ ಅಂಚನೆ ಕೋರಿ ರೊಟ್ಟಿ ಪಾರ್ದು ಗ್ರೀನ್ ಚಿಲ್ಲಿ ಸೊ ಓಕೆ ಗ್ರೀನ್ ಚಿಲ್ಲಿ ಪಾರ್ದಿಂದ ಸೊ ಸೂಪರ್ ಬೈದಿನ ರೆಸಿಪಿ ಅಂಚ ಬೈಯಾಂಡು 4 ಗಂಟೆ ಅನಾಗ ಯಾ ಪಂಡ ಮೇರೆಡ ಯಾ ಮಸ್ತ್ ದಿನದಿಂಚಿ ಪನೊಂದುಲ್ಲೆ ಡಿಮಾರ್ಟ್ ಪೋಯಿ ನಮ್ಮ ಅಂದು ಎಲ್ಲೆ ಪೋಯಿ ಬಂದಾಲ ಒಂಜಿ ಮೂಜಿ ರಾಲ್ ತಿಂಗೊಲಾಣ ಅಂದು. ಸೊ ಯಾನ್ ಈ ಸತಿ ಬುಡ್ನೇಜಿ ಎಂಚಾಣ ಮತ್ತು ಡಿಮಾರ್ಟ್ ಪೋಡು ಬಂದು ಅಂತಿಂತು ಪಂಡದು ಮಗಳದ ಫೋನ್ ಮಲ್ಪದ್ದು ಪಂಡದು ಓಕೆ ಮಗಲ್ ಪಂಡ ಕೇನು ಏರಾರು ಮಗಲ್ ಪಂಡ ಆತು ಮೋಕೆರಿಗೆ. ಸೊ ಮಗಲ್ ಪಂಡಲ್ ಬಂದು ಪಿದಾಡಿ ಅಂಕುಲು. ಸೊ ಯಾನ್ ರೆಡಿ ಆವೊಂದುಲ್ಲೇನು ಯಾನು ಫೇಸ್ಗೆ ಕ್ರೀಮ್ ಯೂಸ್ ಮಲ್ಪುನು ಓಲೆ ಕ್ರೀಮು ಇಂಕ ಬೋಡೆ ದಾದನ ಫಿನಿಶಿಂಗ್ ಬತ್ತಿಲಕ್ಕ. ಸೊ ಒಂಜಿ ಲಿಪ್ಸ್ಟಿಕ್ಲ ಖಾಲಿ ಆತಂಡು ಅವು ಏನು ಆನ್ಲೈನ್ ಕನ್ಪದೀನಿ ಅವು ದಾದನ ಗಟ್ಟಿ ಆಪುಣ ಅಂದು ಇಂಚಿ ನೇರೇ ಗೊತ್ತು ವಾಡಂಚಿ ಸೈಯಡು ಸೊ ಹೇರ್ಲ ಹೇರ್ಲ ಇಜ್ಜಿ ಅಂಕು ಕುಜಲ್ ಇಜ್ಜಿ 4 ಕುಜಲು ಪುನಃ ಇಂಚಿನ ಕಟ್ಟು ಒಂಜಿ ಒಟ್ರಸಿ ಅಡೆಗೆ ಬರ್ಚಿದು ಒಂಜಿ ಸೂಡಿದಲಕ ಪಾರ್ದು ಬುಡಿಯ ಫೈನಲಿ ಡಿ ಮಾರ್ಟ್ ಪೋರೆ ಎಂಕಲು ರೆಡಿ ಆತ ಎಂಗ್ಲು ಭಾರಿ ಖುಷಿ ಇಟ್ಟಿಲ್ಲ ಮಸ್ತ್ ಖುಷಿ ಇಟ್ಟಿಲ್ಲ ಎಂಕಲು. ಸೊ ಹಿಂಗೆ ರೆಡಿ ಆಯ ನನ್ನ ಮೇರಾತೆ ಬರೋಡಾತೆ ಯಕಂಡು ಮುಟ್ಟ ದೊಂಬಿತ್ತನು ಫುಲ್ಲು ದೊಂಬು ಸೆಕೆಟು ಚಂಡಿ ಆತೆ ಅನ್ ಫುಲ್ಲು ಸೆಕಿತ್ತನು ಇತ್ತೆ ಮುಗಲ ಬತ್ತನು ಹಿಂಗೆ ಪೋರೆ ಪಿದಣ್ಣನೇ ಬತ್ತು ವಾಚಿ ಕಟ್ಟಿದ್ದೀನಿ ವಾಚಿ ಕೈಗೆ ಕಟ್ಟಿಜಿನ ದಾದನ ದಕ್ಕದ ಪೈಲ ಕನಿ ಪೇರು ಮಸ್ತ್ ಕಮ್ಮಿ ಇಲ್ಲ ತಿಕ್ಕೊಂಡಲ್ಲಿ ಬಕ್ಕ ಏನು ಕೆಲವು ಲಾಗ್ ಮತ್ತೆ ಅಂತೂ ಒಂದು ಉಪ್ಪೇನು. ಸೊ ಕೆಲವರು ಕಾಸು ತಿನ್ನಕ್ಕಲು ಒಂದೇ ಉಪ್ಪೆ ಡಿಮಾಂಟ್ ಎಂಕ್ಲೆ ಮತ್ತು ಪೋರೆ ಆಪುಜಿ ಮತ್ತು ನನ್ನ ಬರ್ಪೇರಾರು ಎಂಗೆಲ್ಲ ರೆಡಿ ಆತ. ಸೊ ಆಜು ಒಂದು ಅದ ಅವನು ಕಾಲೊಂದು ಪ್ಯಾಂಟ್ ಶರ್ಟ್ ಮಾಡೋಣ ಆತದ ಪೊಂಚೊಕ್ಕಲಕ ಮೇಕಪ್ ಮಲ್ಪರೆ ಇಜ್ಜಿತ್ತು. ಫುಲ್ಲಿತ್ತೆ ಸೊ ಪೋಂದಿಲ್ಲ ಮುಟ್ಟ ಒಂದಿಲ್ಲ ಅಂಚ ಎನ್ನ ಮಂಡಿಡಿತ್ತಿನ ಬಚ್ಚಂಗ ಇದು ಮಿನಿ ಪೋಡಿಚ್ಚವೆ ಬಚ್ಚಂಗ ಎತ್ತವ ಹೆಲ್ಮೆಟ್ ಆಯ್ತಾ ಗ್ಲಾಸ್ ಒಡೆಗ ಪೋತುಂಡು ಇತ್ತಿನೆಟ್ಟು ನಮ್ಮ ಅಡ್ಜಸ್ಟ್ಮೆಂಟ್ ಕುಡ್ಲಾ ಪೋಪಿನ ಬಾರಿ ಕಮ್ಮಿ ಅದೇ ದಾಯಿಗು ಹೆಲ್ಮೆಟ್ ಬಂಡದೆ ಎಂಕುಲು ಪೋಪುಜ ಮಸ್ತ್ ಕಮ್ಮಿ. ಸೊ ಫೈನಲಿ ಡಿ ಮಾರ್ಟ್ಗೆ ಎಂಕುಲು ಎಂಟ್ರಿ ಕೊರೊಂದಿಲ್ಲ
ಇಂಕಂತೂ ಭಾರಿ ಎಕ್ಸೈಟೆಡ್ ಉಲ್ಲ ಯಾನು ಪನ್ನಗ ಇಂಚಿನ ಉಂಡು ಅಂದು ಮಾತೆರ್ಲ ಬಾಸ್ಕೆಟ್ ಗೆತ್ತಂಡೆ ಅಂದ್ರೆ ಯಾನ್ಲ ಒಂಜಿ ಪೋದು ಬಾಸ್ಕೆಟ್ ಗೆತ್ತೊಂಡೆ ಫುಲ್ಲು ಬಿಸ್ಕಿಟ್ ಸೊ ಎಂಕ್ ಇಷ್ಟೇಜಿ ಬಿಸ್ಕಿಟ್ ಎಂಕ್ ಮಾರಿ ವೀಟ ಬುಂಡೆ ಬೇತ ಓ ಬಿಸ್ಕಿಟ್ಲ ಇಷ್ಟೇಜಿ ಬಕ್ಕೊಂಚ ಡ್ರೈ ಫ್ರೂಟ್ಸ್ದ ಪೂರ ಬಿಸ್ಕಿಟ್ಲ ಎಂಕ್ ಇಷ್ಟ ಅಂಚನೆ ಚಪ್ಪಲ್ದ ಸೆಕ್ಷನ್ ಪೂರ ಬತ್ತ ಎಂಚಿನ ಮಾರ ಓಲ್ಲ ಕಾರ್ದಿವರು ಒಂಜಿ ಚೂರ್ಲ ಜಾಗ ಬಂದೇ ಇಜ್ಜಾವೆ ಫುಲ್ಲು ರಶ್ ಅವೆ ಎಂಚಿನ ಗೆತ್ತೋನ್ವೇರ ಅವೆಂಚಿನ ಟ್ರಾಲ್ ಇಪ್ಪುಂಡ ತೈಟು ಫುಲ್ಲು ನೀ ಎಂಚಿನ ಗೆತ್ತೋನ್ವೇರ ದಾದ ಗೆತ್ತೋನ್ವೇರ ಫುಲ್ಲು ಇಲ್ಲಗ ಸಾಮಾನು ಪೂರ ಪ್ರತಿ ಒಂಜಿಲೆ ಡಿ ಮಾರ್ಟ್ಡಿಗೆ ತುಂಬ ಅಂದು ಸೊ ಎಂಕಲ್ಲೊಂಜಿ ತಿಲ್ಲೆ ಬಾಸ್ಕೆಟ್ ಇಡುವಂಥ ಸಾಮಾನು ಆಂಡು ಸೊ ಫೈನಲಿ ಬರ್ತದೆ ಎಂಕ್ ರಾತ್ರಿ ಆಯ್ಜಿ ಲಾಗ್ ಮಲ್ಬರು ಒಂದು ಮನದನಿ ಕಾಂಡ ಇನಿ ಸ್ಕೂಲ್ ಉಂಡೆ ನಮಗಲ್ಲಿ ಒಂಜಿ ಸಜ್ಜಿಗೆಲ್ಲ ಪೇರ್ಲ ದೀವೊಂದು ಆ ಟಿ ವಿ ಒಂದು ಕಾರ್ಟೂನ್ ತೂದು ಇನಿ ಸಜ್ಜಿಗೆ ತಿಂದಾವ ಪುಣ್ಯಾತ್ ಮೇದೀಕೆ ಏನೊಂದುಲ್ಲೇನು ಸೊ ತಿಂದ ಆಪುನ್ ಪನೊಂದುಲ್ಲಲು ಸ್ಕೂಲುಗಳ ಪಿದರ್ದುಂಡು ಒಂತೆ ಮನಸ್ಸುಡು ನನ್ನಲ್ಲ ಒಂದು ದಿನ ರಜೆ ತಿಕ್ಕದಂಡು ಆತು ಪಂಡದು ಅಂಚೆತ್ತಂಡು ಫೇಸ್ ಕಟ್ಟು ಬಗದಾದನ ಖುಷಿಯಾ ಸತ್ಯನಾ ನಂಬಲ್ಯಾ ಎಂಚಿನ ಅಂದೆ ಕುಟ್ಟೋ ಪೂರೆಕ್ಲ ನಾನು ಕೊಡೆಂಗ್ ವಿಡಿಯೋ ಮನ್ಪರಾಯ್ಜಿ ಹತ್ತಲಾಂಡ್ ಗೊತ್ತೇಜು ಗಂಟೆ ಆತಿನೇನೆ 10 ಗಂಟೆ ರಾತ್ರಿ ಆದಿತ್ತೇನೆ ಸೊ ಬತ್ತದ ಪೂರ ಒನಸ್ ಮಂತ್ ಲೆಫ್ಟ್ ಪುನಗ ಲೇಟ್ ಆ್ಯಂಡ್ ಇನಿ ಕಂಟಿನ್ಯೂ ಮಂತಂದಲ್ಲ ಸ್ವಲ್ಪ ತೊಂಬೈದ ಇಕ್ಲೆಲ್ಲ ತೋಜವೆ ಮಸ್ತ್ ಕಮ್ಮಿ ಇಡೆ ತಿಕ್ತೀನಿ ಎಂಕಂತೂ ಭಾರಿ ಖುಷಿ ಆಗ್ತದೆ ಸೊ ಫಸ್ಟ್ ನಾನೊಂದು ಇಂತಿಂದು ಬಾಟಲ್ ಮಸ್ತ್ ಇಷ್ಟ ಆ್ಯಂಡ್ ಬಾಟಲ್ದು ₹40 ನೀರು ಪರ್ರೆಲ್ಲ ಹಾಕಿತ್ತೇನೆ ಈಗ ಒಂದು ಬಾಟ್ಲ್ ಹಿಂಗೆ ಇತ್ತಿರ್ತಿ ಇಂಕು ಬಾಟಲ್ ಬಡಿತ್ತೇನೆ ಸೊ ಏನೊಂದೊಂದು ಬಾಟಲ್ಗೆ ಇಂಕ ಇಷ್ಟ ಅನ್ನತ್ತೆ ಡಿಸೈನ್ ಒಂದಕ್ಕೆ 60 ಬಟ್ ಬಿಸ್ಕಿಟ್ ಪೂರ ನನ್ನ ಮಗನ ಒಂದು ಕೇಕ್ ಒಂದು ಡ್ರೈ ಫ್ರೂಟ್ಸ್ದ ಕೇಕ್ ಸೊ ಒಂದು ಇಂಕು ಟೇಸ್ಟ್ ಫಸ್ಟ್ ಟೈಮ್ ತೂಡು ಇಂಕಲ್ನ ಈ ಕುಕ್ಕೀಸ್ ಇಂಕ ಮಸ್ತ್ ಇಷ್ಟ ನನ್ನ ಫೇವ್ರೇಟ್ ನೆಟ್ಟು ಬಂದಾಗ ಡ್ರೈ ಫ್ರೂಟ್ಸ್ ಪೂರ ಉಪ್ಪು ಇಂಕೆ ನನ್ನ ಫೇವ್ರೇಟ್ ಉಂದು ನೆಕ್ಸ್ಟ್ ಎಂಕ್ ಒಂದು ಅಗತ್ಯ ಕುಂಟದ ಕ್ಲಿಪ್ ಮೂಲ ಕಣ್ಣ ಪಟ್ಟೆ ಗಾಳಿ ಕುಂಟು ಪೂರ ತೋಡುಡುಪ್ಪುಡು ಅದಕ್ಕೆ ಒಂದೊಂಜಿ ಅಗತ್ಯ ಒಂದೇನಂಜಿಗೆ ತಂಡೆ ಒಂದಕ್ಕೆ 50 ಪೀಸಿಗೆ ₹100 ಆವಲಿ ಅಂದು ಓಕೆ ಆವಲಿ ಅಂದು ಗೊತ್ತಿದ್ದೆ ತೊಂಡೆ ನೆಕ್ಸ್ಟ್ ಒಂದೇನೊಂಜಿ ಮಗಳಿಗೆ ಕಂಪೋಸ್ ಬಾಕ್ಸ್ ಆಲ್ರೆಡಿ ಒಂಜಿಗೆ ತೊಂದಲ್ಲ ಅವು ಇಟ್ಟು ದಾಲ ದೀವರೆ ಪೂರ ದಾಲ ಎಂಕಿಂಚ ಬಾಕ್ಸ್ ಬೋಟು ಇಂಚ ದೀಪಿನ ಪೂರ ಮಸ್ತ್ ಮಲ್ಲ ಅಂಚ ಒಂದೊಂದಿಗೆ ತಂದೆ ₹60 ಒಂದು ಆವಲಿ ಇಂಕು ಕಮ್ಮಿ ತಿಕ್ಕೊಂಡು ಒಂದನ್ನ ನೆಕ್ಸ್ಟ್ ಬತ್ತು ಒಂದೊಂದು ಭಾರಿ ಕ್ಯೂಟ್ ಆಗಿತ್ತಂಡು ಪೆನ್ಸಿಲ್ ದೀಪಿನಾಗೆ ₹15 ಉಂದಕ್ಕೆ ಪೆನ್ ಪೂರ ದೀವರೆ ಹಾಕೊಂಡು ಒಂದೇ ನಂಚಿಗೆ 90 ನಂಗೆ ಇಷ್ಟ ಆಂಡು ನನ್ನ ಕ್ಯೂಟ್ ಉಂಟು ಅದಕ್ಕೆ ಬಿಟ್ಟು ಆ್ಯಂಡ್ ನನ್ನ ಮಗಳಿಗೆ ಟಿಫಿನ್ ಬಾಕ್ಸ್ ಪತ್ತಂಪೋರ ಅಲ್ಲ ಉಂಡು ಆಲ್ರೆಡಿ ಈಗ 3 years ಅಣ್ಣ ಅದು ಹಾಲು ಆಗ್ತಜಿ ಅವು ಕೊಂಡ್ರೆ ಅಲ್ಲೇ ಬೇಜಾರು ಹಾಕೊಂಡೆ ಸೊ ಅದಕ್ಕೆ ಇನ್ನೊಂದಿಗೆ ತಂದೆ ₹100 ನೆಕ್ಸ್ಟ್ ಸೇವ್ ಆಲೂ ₹140 ಬೈ 1 get 1 ಫ್ರೀ ಇತ್ತು ಇನ್ನೊಂದು ತೊಂಡೆ ನೆಕ್ಸ್ಟ್ 160 ಫೇಸ್ ವಾಶ್ ಒಂದಕ್ಕೆ ಒಂದು ಫ್ರೀ ಇತ್ತು ಒಂದೊಂದಿಗೆ ತೊಂಡೆ ಆವಲೇವೆ ಮಸ್ತ್ ಕಮ್ಮಿಗಿತ್ತುಂಡು ಕಾಸು ತಿಂದು ಎತ್ಲಾಗೆ ನೋಡಿ ನೆಕ್ಸ್ಟ್ ಹಾರ್ಪಿಕ್ ಒಂದು ನೆನಪಿಡ್ಚಿ ಇಂಕು ಬೈ 1 get 1 ಫ್ರೀ ಇತ್ತುಂಡು ಅಕ್ಕಲ್ಲಿ ಒಂದೊಂದು ಉಂಡು ಲ್ಯಾವೆಂಡರ್ದ ತನ ಪರಿಮಳ ಬಾತ್ರೂಮ್ ದೀಪಿನ ಒಂದು ನೆನಪಿಡ್ಚಿ ಇಂಕು ನೆಕ್ಸ್ಟ್ ನಮ್ಮ ಮಗಳಿಗೆ ಒಂದು ಚಪ್ಪಲ್ ₹100 ಅಲ್ಲಿ ಚಪ್ಪಲ್ ಇತ್ತಜಿ ನೆಕ್ಸ್ಟ್ ಆವಲೆ ಮಸ್ತ್ ಕಮ್ಮಿ ತಿಕ್ಕದು ನಿಮ್ಗೊಂದು ಮಸ್ತ್ ಖುಷಿ ಅನ್ವರೆ ಅನಿನ್ಯ ಮಾತ್ರ ಫುಲ್ಲು ರಶ್ ಅವೆ ಮಸ್ತ್ ರಶ್ ಇತ್ತೇರು ಆಲ್ಮೋಸ್ಟ್ ಇತ್ತೀನಿ ಒಂದು ಕಂಪಸ್ ಬಾಕ್ಸ್ ಬುಕ್ಸು ಈ ಬ್ಯಾಗ್ ಅಲ್ಪನೇ ಮಸ್ತ್ ಜನ ಇತ್ತೇರು ಅಂಚ ತೂವರೆ ಆಯ್ತು ಇಂಕಟ್ಟು ನನವರ ಪೋಣೆ ತೂವರೆ ಒಂದು ಎಲ್ಲ ಜಾಕೆಟ್ ಮತ್ತೆ ಜೀವ ಬೈದ್ದೀನಿ ಇನ್ನೊಂದು ಇತ್ತು ಒಂದು ಆವಲೆ ₹63 ₹100 ಅದನ್ನು ಇತ್ತು ₹23
ಒಂದು 100 ರೂಪಾಯಿ 25 ರೂಪಾಯಿ ತಿಕ್ಕಿ ನಿಂಗೆ ಭಾರಿ ಇಷ್ಟ ನನಗೆ 29 ಪರ್ ಬಸ್ಸಾಗ ಕೋಲ್ಡ್ ಪರ್ ನೆಕ್ಸ್ಟ್ ಎಂಟು ಇಂಚಿನ ಬುಕ್ಸ್ ಬೋರ್ಡು ನಾನು ಅಲ್ಲಿಗೆ ಕಲ್ಪೋವರ್ ಎಂಟು ಬೋರ್ಡ್ ಆಚೆ ಬುಕ್ಕುಗಳ ಮಸ್ತ್ ಕಮ್ಮಿ ಇತ್ತು 13% ಅದನ್ನು ಕಮ್ಮಿ ಇತ್ತು ಬುಕ್ಕುಗಳ ನೆನಪಿಲ್ಲ ಸೊ ಹಿಂಗೆ ಒಂದು ಚಪ್ಪಲ್ ಬೇಕಂದ್ರೆ 150 ಅದನ್ನು ಕೊಡಿ 150 ರೂಪೀಸ್ ಕೊಡಿ. ನೆಕ್ಸ್ಟ್ ನಬಾಟಿ ಒಂದು ಈತ ನೆನಪಿದ್ದು ಆಫರ್ಡ್ ಬೇಕಂದ್ರೆ ಅದೊಂದು ಎಂಕೆ ಗೊತ್ತು. ನೆಕ್ಸ್ಟ್ ಪೆನ್ನಿಗೆ ತೊಂಡೆ ಆ ಪೆನ್ ಇಂಕ್ ಬೋರ್ಡ್ ಪೆನ್ ಬಾಲೆಗಟ್ಟು. ಸೊ ಒಂದೆನ್ನ ಕೊಡುತ್ತೆ ಅಲ್ಲೇನ ಮಿಗ್ದಿನ ಬಾಲೆಲ್ಲ ಅಂತ ಅಲೆಕಂದ್ರೆ ಗೆತ್ತೊಂದು 100 ಕೊರಿ ಆವಲೆ ಅನ್ನು ಮಸ್ತ್ ಲಾಯ್ಕೊಂಡು ಕ್ಯೂಟ್ ಉಂಡು ತುಳು ಒಂದೊಂದು ಓಪನ್ ಮಾಡ್ಕೊಂಡು. ಸೊ ಯಾನ್ ಪತ್ತೊಂದು ನಾನು ಉಳ್ತಾನ ಏನು ಪಿಂಚ ಸೊ ಪೂರ ದೀಪಿನ ಪೂರ ಉಂಡು. ನೆಕ್ಸ್ಟ್ ಒಂದು ಓಪನ್ ಮಾಡ್ತಾರೆ ಬರ್ಬೋದು ಸಿಂಕು చూడాలి మద్దతు ఇవ్వండి ఏం చేయండి ఓకే అన్న ఓ ఫుడ్ అదంతా స్టైల్ ఉండు ಏನಪುರ ಉಂಡ ಕಂಪಸ್ ಬಾಕ್ಸ್ ಎಂಕುಲ್ ಸ್ಕೂಲ್ ಬಂದಾಗ ಇಂಚಿನ ಪುರ ಕಂಪಸ್ ಬಾಕ್ಸ್ ತಿನೇಜಿ ಎಂಕ್ಲೆಗ್ ಒಂದು ಕಂಪಸ್ ಬಾಕ್ಸ್ ಹೊತ್ತೆ ಎಂಕುಲ್ ತೊಟ್ಟೆ ಬಕ್ಕ ಈ ಬಾಕ್ಸ್ ಪೂರ ಬರ್ಪುನು ಗಿನ್ನಿ ಬಲ್ಬ್ದ ಪೂರ ಬಾಕ್ಸ್ ಪೂರ ಬರೋದು ಇಷ್ಟ ಅದಾಗ. ಸೊ ಅವೇನು ಪೂರ ಎಂಕುಲ್ ಪತ್ತೊಂಬತ್ತು ಇರ್ತದೆ ಜೋಕ್ಲಿಗೆ ಹೋಗ್ಕೊಂಡ ಅದೇ ಡಕ್ಕಿರು. ಸೊ ಈತದೆ ತೊಂದೆಕ್ 1600 ಓಕೆ ಅರೌಂಡ್ ಆತೆ ಅದು ಸಾರ 100 ರೂಪಾಯಿ ಅದನ್ನ ಅಣ್ಣಾತು. ಸೊ ಅವಲಿ ಆಡ ಇಂಕ್ ಮಸ್ತ್ ಖುಷಿ ಅನ್ಬೋದು ಮಸ್ತ್ ಕಮ್ಮಿ ಗಿತ್ತೇನು. ಸೊ ಅವಿಪುರ 19 ಸಿಕ್ತು ನಾನು ಕಾಸ್ ಇಲ್ಲ. ಓಕೆ ಗೈಸ್ ತುಯ್ಯಾರ ಅದೇ ಏತ್ ಬಿರಿಯಾನಿ ಶಾಪಿಂಗ್ ಮಂತ್ 9 ಬಂದಿದ್ದು. ಸೊ ಇಂಕ ಇನ್ನೊಂದು ಕೇಕ್ ತುನ ಯಾಕಂದ್ರೆ ಬಾಯಡ ನೀರು ಬರೋನುಂಡು. ಸೊ ನಾನು ಓಪನ್ ಮಾಡಿ ತಿಂದು ತೂಕ ಒಂದು ಇಂಚುಂಡು ಮಸ್ತ್ ಹಾಕೊಂಡು ಪಾಪ್ಕಾರ್ನ್ ಕೊಟ್ಟು ರಡ್ಡು 19 ಎಂಕು ಗೊತ್ತೇಜ್ ಅಲ್ಲಿ ಡಬ್ಬ ಓಪನ್ ಮಾಡ್ಕೊಂಡು ನೆಟ್ಟಿತ್ತಂಡು ಪಾಪ್ಕಾರ್ನ್ ತೂಕ ನಮ್ಮಲ್ಲೊಂದು ಟೇಸ್ಟ್ ತೂಕ ಬಂದು ಯಾನು ಓಪನ್ ಪುರ ಮಲ್ತೆ ಎಂತು ಮಗಲ್ಲೇ ಜಲ್ಲಿ TV ಪುರ ಎಣ್ಣನೆ. ಸೊ ಪಾಪ್ಕಾರ್ನ್ ಒಂದು ಚೂರ್ಲೆ ಇಡ್ಡೇಜ್ ದಾಯಪನ್ನ ಮನದಾನಿಗೆ ದೀತಿನ ತಮ್ಮ ನೈಕ್ ಆತನ ಉಪ್ಪು ಟೇಸ್ಟಿಂಗ್ ಪೌಡರ್ ಮುರ್ಕುದೇ ಗೊತ್ತು ಎಂಚ ತಿನ್ಪಲ್ಲ మరి ಹೆಂಗೆ ತಿನ್ರೆಗೆ ಯಾಂಕೊಂದು ಪೂರ ಪುಚ್ಚೆಗೆ ಪಾಡಿ ಅವು ಹೆಂಗಾಯ್ ಚೌತಿನಾರಿಗೆ ಇಷ್ಟನೇ ಇದು ಪಾಕಿಲು ಪುಚ್ಚೆಲ್ ಎನ್ನ ಪುಚ್ಚೆದು ಪಾತುಕುಲ್ವಾ ಅಲ್ಲೇ ನನ್ನ ಒನಸುಗ ರೆಡಿ ಏನು ಏರೆಗೆ ಪಾರ್ಜಿದಲ್ಲ ಮೊಕ್ಲೆ ಒಂಜಿ ಫಸ್ಟ್ ಪಾಡೋಡು ಅನಸು ಒಂಜಿ ಪೀಸದ ಪೂರ ಒನಸಿನಿ ರೆಡಿ ಆತೀರು ಆಯ್ತು ಒಟ್ಟಿಗೆ ಕಿನ್ನಿಲ್ಲ ಪಾರ ಬರ್ಪತ್ತಲೆ ಇತ್ತೆ ಮೊಕ್ಕಲು ದಾದ ಮಲ್ಪೇರು ನೆಟ್ಟು ಪೀಸ್ ಉಂಡತ್ತೆ ಪೀಸನ್ ಫಸ್ಟ್ ಯಾನೈಕ್ ಪುರೋ ಪೊಡಿ ಮಲ್ತದು ಪಾಣ್ಣು ಇಜಿನ ದಾದ ಅಲ್ಪೇರು ಜತ್ತದು ಪೀಸನೇ ತಿನ್ಪಿನ್ ಉಪ್ಪು ತಿನ್ಪಿನೇ ಇಜ್ಜಿ ನೆಕ್ಕಲು ಬಾಜನೆ ಯಾನ್ ತೆಕ್ಕೊಡು ನೆಕ್ಕಲು ಖಾಲಿ ತಿನ್ಪಿನಿ ಇತ್ತೈಟು ಪೀಸನ್ನು ಜಪ್ಪುನು ಫಸ್ಟ್ ಪೀಸ್ ಜಪ್ಪುನು ಫಸ್ಟ್ ಮೂಸು ಪೀಸ್ ಸೊ ಯಾನ್ಲ ರೆಡ್ಡು ಉಪ್ಪುನ್ಪೆ ಎಂಕ್ಲ ಬಡ ಅನ್ನುಂಡು ಕೋಡದ ಕೋರಿ ರೊಟ್ಟಿಗೆ ಅಂತಿನೊಂದುಲ್ಲೇನು. ಸೊ ಎನ್ನ ಇನಿತ ಲಾಗ್ ನಿಕ್ಲಿಗೆ ಇಷ್ಟ ಒಂದು ಲೈಕ್ ಶೇರ್ ಕಮೆಂಟ್ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಸಪೋರ್ಟ್ ಮಂತೊಂದು ಪ್ಲೇ ಅಪ್ಪಲ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.